ಕೃಷ್ಣ, ಶುಭ ದಿನ ಮಾತಿರಲ್ಲ. ಗಂಟೆ ಎಣ್ಮರ ಒಂದಪ್ಪುಂಡು. ಪೂರ ಬೇಲೆಲ ಅಂಡ್. ಬೇಗ ಲಕ್ಕದೆ ಇನ್ನು ಐನರಕ್ಕೆ ಲಕ್ಕದೆ. ತಿಂಡಿಗೆ ಚಪಾತಿ ಮಲ್ತಿತ್ತೆ. ಬೇಗ ಲಕ್ಕದು ಲಾಗ್ ಮಲ್ಪದ ಆಯ್ತು. ಬೆಂದರ್ಸು ಪೂರ ಪಾಡ್ದು, ಕಾಂಡೆ ಚಪಾತಿ ಮಲ್ತದ್ದು, ಡೊಕ್ಕು ಬಾರಿ ಪೂರ ಪಾಡ್ದು, ಅಡಿತಿದ್ದು ಬರ್ತದೆ, ಪೂರ ಬಾಸನೆ ದಿಕ್ಕದ ಉಂಡು. ನಾನು ಪಿದಾಡು, ನಾನು ಕಾಲು ಗಂಟೆಗಳ ಪಿದಾಡು. ನಾನು ಪಿದಾಡ್ದಾಯ್ ಬೊಕ್ಕ ತಿಪ್ಪೆ. ಡ್ರೆಸ್ ನಂದು. ಸೀರೆ ಸುತ್ತುಗಂದು ಸುಡು ದೂರ ಆಯ್ತು. ಸೀರೆ ಸುತ್ತಿನ ಕಿರಿಕಿರಿ ಅಂಚ ಗೌನ್ ಪಾಡಿಗಂದ. ಅದಕ್ಕೆ ಶಾಲ್ ಉಂಡು. ಐತ ಕತೆ ಬೊಕ್ಕ ಪನ್ಪೆ ನಿಕ್ಲೆಗ್ ಶಾಲ್ ಒಲ್ಪ ತಿಕ್ಕಿನಿಂದ್ ಬೊಕ್ಕ ದಿಕ್ಕು. ಯಾನ್ ಬಸ್ಸುಟು ಪೋನಗ ಪ್ರಜ್ಜುಂದು ಯಾನ್ ಲೆತ್ತೆ ಲೆತ್ತ ಕೇನ್ನನೆ ಇಜ್ಜಿ. ಆನಿ ಅವ್ಲು ಮಕ್ಕಳ ಸಾಹಿತ್ಯ ಸಮ್ಮೇಳನ ಇತ್ತಂಡ, ಅಂಚ ಆಯೆ ಅವ್ಲು ಇತ್ತೆ. ಹರೇ ಕೃಷ್ಣ. ನಾನು ಪಿದಾಡ್ದು ಬಂದಾಗ ವ್ಲಾಗ್ ಮಲ್ಪರನ ಇದ್ದೆ. ನನ್ನ ಫ್ರೆಂಡ್ ತಿಕ್ಕಿ ಇರ್ತಲೆ. ಆರೆ ಸ್ಟಿಚಿಂಗ್ ಪೋಪುನು, ಯಾನ್ ಮದಿಮೆಗ್ ಪೋಪುನು. ಎಂಕ್ ಅಡೆ ಮುಟ್ಟ ಉರುವಾಪ್ಲೆ ಕಾಂಡ್. ಹಾ, ಯಾನ್ ಒಟ್ಟಿಗೆ ಪೋಪುನು ಕಡಿಮೆ. ಅಡೆ ಇತ್ತ ಪೋಪೆ ಪೋಡತ್ತ. ನನ್ನವರ ನಮ್ಮನೆ ಪೋಯಿ ಟೀಚರ್ ಮಾಡಿ ಮಾಡ. ನಮ್ಮನೆ ಪೋಡತ್ತೆ, ಅಕ್ಲೆ ನಂಬುಂಡ. ಅಕ್ಲೆ ಗುಡ್ಡೆ ಇಕ್ಲೆ. ಹಾ, ಅಂತ ಬಂದಿದ್ದೇರತ್ತ. ನನ್ನ ಉಡುಪಿ ಮಠ ಒತ್ತಿಗೆ ಬೋಡು ಓರಪ್ಪ ಪಾಯರ. ನಾನು ಉಡುಪಿಗೆ ಪೋತಿದ್ದೆ. ಯಾನ್ ಕಚ್ಚೂರಿಗೆ ಎತ್ತಿನಾಗ ಪದ್ರಾಡರೆ ಪದ್ರಾಡ್ ಮುಕ್ಕಾಲ ಒಂದು ಬೈದಿತ್ತಂಡು. ಫಸ್ಟ್ ದೇವಸ್ಥಾನಗ್ ಪೋಯ. ಇಜನ ಎಂಕ್ಲು ವರ್ಷ ವರ್ಷ ಪೋಪುನ ದೇವಸ್ಥಾನಕ್ಕೆ ಪಂಡ ಅವ್ಲು ವರ್ಷದ ಪೂಜೆ ಇಪ್ಪುಂಡು, ಜಾತ್ರೆ ಲೆಕ್ಕ. ಅಪಗ ಪೋಪುನು, ಇಜ್ಜಿಂಡ ಪೋಪುಜ. ಲಾಸ್ಟ್ ಟೈಮ್ ಒರ ಪೋದಿತ್ತೆ. ಅಪಗ ಪೂರ್ಣಿ ತಿಕ್ಕದಿತ್ತಲ್ಲ. ಈತ ಮದಿಮಲ್ ಉಂಡತೆ ಎಂಕ ಆನಿ ಪೋದಿಪ್ಪುನಾಗ ತಿಕ್ಕದಿತ್ತಲ್. ಯಾನ್ ಕಾಲೇಜ್ ಟೈಮ್ ಪೂರ ಇಪ್ಪುನಾಗ ಮೊಕುಲು ಪೂರ ಬಾಳೆನೂರುಗು ಬರೊಂದಿತ್ತೇರು. ಕಾಲೇಜ್ ಹೈಸ್ಕೂಲ್ ಟೈಮ್ ಪೂರ ಅಪಗ ಮಾತೆರ್ಲ ಸೇರೊಂದಿತ್ತ. ಐಡ್ದ್ ಬೊಕ್ಕ ಒಂಜೊಂಜಾನಗ ಕಾಂಟ್ಯಾಕ್ಟ್ ಪೂರ ಪೋಪುಂಡತೆ. ಸೊ ಅಂಚಾದ್ ಬೊಕ್ಕ ಇನಿಯೇ ಆಲ್ ತಿಕ್ಕದಲ್ಲ. ಆಲ್ ಅಮ್ಮ ಅಣ್ಣೆ ಪೂರ ಎಂಕ್ ಇನಿಯೇ ತಿಕ್ಕುನು. ಹರೇ ಕೃಷ್ಣ. ಎಂಗ್ಲ ತುಲೆ ವನಸ್ ಪೂರ ಮಲ್ತಾರ್. ಇತ್ತೆ ಪುರ್ಸೊತ್ತು ತಿಕ್ಕಣೆ ವ್ಲಾಗ್ ಮಲ್ಪರೆ. ಮಲ್ಲ ಬೈದಾರೆ ಸೈಂಟ್ ತೋರಾತು ಜನ ಅನ್ನ ಮೆಗ್ಗೆ ಬೈದೆ. ಚೋಡಗ ಪೋಯ ಇವತ್ತು ಬಗದ ಅಂಚನೆ ಮಸ್ತ್ ಒಂದು ಪರಿಚಯದಕ್ಲೆ ತಿಕ್ಕೇರು. ಹೋಜಾರೆ ಬೊಕ್ಕ. ಹಾ, ಅಲ್ಲಿದ್ದಾರೆ. ಅಲ್ಲ, ಇಲ್ಲೋ ಕೆಲವು ಪೂರ ನಲ್ಲ ಇದಿತ್ತೇರು ಬಾಯರನೆ. ಇಂಕಂತೂ ಬಚ್ಚಿದುಕೊಂಡು ಅಲ್ತು ಬಂದಾಗ ಏತು ಒಂಬ ಗಂಟೆ ಕುಲ್ಲುನಲ್ಲಿ ಇಡಿಗೆತ್ತನಾಗ 5 ಗಂಟೆನ ಪದ್ರಾಡು ಮುಕ್ಕಾಲು, ಪದ್ರಾಡು ಮುಕ್ಕಾಲು ಅತ್ತುಂಡು ಹಾಲಿಗೆ ಎತ್ತನಾಗ. ಪಂಡ ಎಂಕ್ಲು ಕಿನ್ಯಡಿಪ್ಪುನಾಗ ತಾತರಂದು ಐತೆ ರಿಲೇಷನ್. ಪಂಡ ಐದು ಬೊಕ್ಕ ಟಚ್ ಉಳಿದಿತ್ತುಂಡು. ಲೈದಿತ್ತದು ಅಂಥ ಸಮಯಕ್ಕೆ ತುಂಬ ಕಾಂಟ್ಯಾಕ್ಟ್ ತಿಕ್ಕಿನಲ್ಲ. ಪೂರ್ಣಿಮಾ ಅಂದ್ ಪೊಣ್ಣನ ಪುದರ್. ಐದು ಬೊಕ್ಕ ತಿಕ್ಕಿನಾಲ. ಅಂಚಲ ಇಲ್ಲಿದ್ದಾರೆ ಮದುವೆ ಅಂಚ ಬತ್ತಿ. ಅಮ್ಮನ ಕೊರಿಡ್ದು ರಿಲೇಷನ್ ಆಪುಂಡು ಎಂಕ್. ಅಕ್ಲೆಡ ಚುಡುಪು ಪಾತೆರ್ಗ ಬೊಕ್ಕ ನನ್ನ ಪಿದಾಡೋಡು ಬೇಗ ಇಲ್ಲಿ ಎತ್ತೊಡತ್ತೆ ಅಂಚ. ಮತ್ತೆ ಸಮಾಚಾರ ಏನಿಲ್ಲ, ಏನಿಲ್ಲ. ನಾನೇ ಹುಷಾರು ಪಾತೆರ್ಲೇಟ್ ಆಳೆಲ್ಲ ಹುಷಾರು ಪಾತೆರ್ಲೇಟ್. ಇವರೆಲ್ಲ ಉಂಟಾ? ಎಂಕ್ ಎನ್ನ ರಿಲೇಷನ್ ತಿಕ್ಕಿರ. ಮಕ್ಳ ಇಲ್ಲ ಕೆಲಕ್ಕೆ ಬರಲ್ಲ ಇದಿತ್ತೇನೆ. ಬಾಯ್ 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 ಇರುತ್ತಾನೆ. ಬಾಬು. ನಮ್ಮ ಚಿಕ್ಕಮ್ಮನ ಮಗಳು ಹೋಗ್ತಿದ್ದಾಳೆ. ಒಳ್ಳೆ ಮಗಳು ಹೋಗ್ತಿದ್ದಾಳೆ. ಬೇರೆ ಟಿವಿ ಆಪಣ ತಗೊಂಡಿದ್ದೆ. YouTube. YouTube ತಗೊಂಡಿದ್ದೆ ಆಯ್ತು. ಬೊಕ್ಕ ಒಂದಿನ ಯೂಟ್ಯೂಬ್ ತಗೊಂಡಾಗ ಬೇರೆ ಇಲ್ಲದ ಫೋಟೋ ಭಂಡಾರಿ ಅಂತ ಬರ್ತದೆ. ಬೊಕ್ಕ ದೇವರ ಸ್ಟ್ಯಾಂಡ್ ಕಚ್ಚೂರ್ದ ಫೋಟೋ ತುಗೆ ಅಂಚ ಅದನ್ನು ಆಡುವಾಗ ಎಂಕಲ್ನ ಸಂಜು ಮಾಮ ಅರಂತಿಗೆ ಒಂದು ಕನ್ಫರ್ಮ್ ಆಡುವಾಗ ಊರು ಬತ್ತಿ. ಬೊಕ್ಕ ಇರ್ತಾಡ ನಂಬರ್ ತಾನೆ ಪೈಸಾತೆ ಎರ್ನ ಮಾತು ಬರ್ತೀನಿ. ಪೈಸಾತೆ ನಾವು ಮಾಡುವ. ಹಾಂ, ನಾವು ಅದಾಗ ಇತ್ತಡ ನಂಬರ್ ತಾನೆ. ಇತ್ತಡ ನಂಬರ್ ತಂದು ಬೊಕ್ಕ ಕಾಲ್ ಮಾಡಿ. ಹರೀಶ್ ಮಾಡೋದು ಬೇರೆ. ಸುಮಾರು ಗೊತ್ತಿದ್ದಾನೆ ಒಂದೇ ಕ್ಯಾಸ್ಟ್ ಇಲ್ಲ ಕೆರುಪುರೆಲ್ಲ ಈಗಿತ್ತು ಮಸ್ತ್ ಬಾರ. ಎಲ್ಲ ನೀವು ಮದುವೆ ಒಳ್ಳೆ ಎಂಗಲು ಊರು ಫಂಕ್ಷನ್ ಮಾತ್ರ ಬರ್ತೀವಿ, ಇದೆಲ್ಲ ಬರ್ತೀವಿ. ಮದುವೆ ಅಲ್ಲಿ ಬಾಬು ಒಂದು ಹಾಯ್ ಮನ್ಪ್ಲೆ, ಹಾಯ್ ಮನ್ಪ್ಲೆ. ಮೆಕ್ಕೆ ಬೈದೆ ರಮ್ಯ ಕೊಂಚ ಪೊಣ್ಣ ಅವಡು ಪಲ್ಲವ ಅದು ಶೋಕದ ಗುಣತ್ತ ಕೊಂಡಿದ್ದನೆ ಪಲ್ಲೆ ಭಂಡಾರಿದ. ಯಾವ್ದು? ಸೃಜನಶೀಲ ಮೇಲೆ ಡೀಸೆಂಟ್ ಪಾಪದ ಪೊಣ್ಣು. 26 ವರ್ಷ, 21, 22 ವರ್ಷದೇ ಅವ ಎಂಕ್ಲೆಗ್ ಅದಲ್ಲ. ಮತ್ತೆ ಗಣೇಶ ಸಮಾಚಾರ ನಮ್ಮದೆಂತ ಇಲ್ಲ, ನಿನ್ನದೇ. ಕನ್ನಡ ತುಳುಲ ಬರ್ಪುಂಡು ಅವೇ, ಕನ್ನಡ ಮಾತ್ರ ತುಳುಲ ಬರ್ಪುಂಡು. ಊರ್ದ ಪೊಣ್ಣು ಲಾವ ಎಂಕ್ಲೆಗ್ ಆಯಪ್ಪನ ಬೇಲೂರು. ಬ್ರೋಕರ್ ಆಗ್ತದೆ. ಅದು ಫೋಟೋ ನೋಡುವ, ಫೋಟೋ ನಮ್ಮ ಒಂದು photo photo photo. ನನಗೆ ನನಗೇನಾಗಬೇಕು? ನಾನು ಬೇರೆ ನಮ್ಮ ಮಗಳ ಮದುವೆಗೆ ಒಯ್ತೀನಿ. ಇಂದು ಕಿಲ್ಲಿ ಪಿಳಗ ಪೂರ ಒಟ್ಟು ಕಿತ್ತ ಬಣ್ಣ ಬಾಳಂಗೂರಿಗೆ ಪೋನಾಗ ಐದು ಬೊಕ್ಕ ಎಷ್ಟು ವರ್ಷ ಆಯ್ತಲ್ಲ ನೋಡಿದೆ? 14, 15 ವರ್ಷ, 15 ವರ್ಷ ಆಗ್ಬೋದು. ಮದುವೆಗ? ನನ್ನ ಮದುವೆಗೆ 11 ವರ್ಷ ಆಯ್ತು. ಇವ್ರನ್ನ ನೋಡಿದೆ. ಹಾಂ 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 14 ವರ್ಷ ಆಯ್ತು. ಏನು ಮಾಡ್ತಾರೆ? ಬೇಜಾರು ನೋಡಿ, ಇಷ್ಟ ಆಗ ನಂಗೆ ಆವಾಗ. ಇವತ್ತು ಖುಷಿ ಆಯ್ತಾ ಬಂದಿದ್ದೆ? ಬಂದಿದ್ದು ಖುಷಿ ಆಯ್ತು. ಅವಾಗ ಎಷ್ಟು ಅವಳೊಂದು ಆಸೆ ಪಡ್ತು ಗೊತ್ತಾ? ಆಸೆ ಅಲ್ಲ? ಬನ್ನಿ ಕುತ್ಕೊಳ್ಳಿ. ಹೌದು, ಅವಾಗ ನಾವೆಲ್ಲ ಒಟ್ಟಿಗೆ ಕಾಂಟ್ಯಾಕ್ಟ್ ಶ್ರೀಮಂತರ ಆಗೋಗ ನಮ್ಗೆ ಯಾರು ಬರೋದೇ ಇಲ್ಲ. ಹೌದೌದು. ಎಷ್ಟು ಖುಷಿ ಮಾಡ್ತಾರೆ ಗೊತ್ತಾ? ಬೇಜಾರಾಗ್ಬಿಟ್ರೆ. ಇವತ್ತು ಖುಷಿ ಆಯ್ತಲ್ಲ ನಾವು ಬಂದಿದ್ದು? ನೀವು ಬಂದು ಭಾಳ ನಮ್ಮ ಮನೆಗೆ ಒಂದ್ಸಲ ಬನ್ನಿ. ಬರ್ತೀನಿ, ಗ್ಯಾರಂಟಿ ಬರ್ತೀನಿ. ನಾನು ಪೂರ್ಣಿ ಮನೆಗೆ ಬರ್ತೀನಲ್ಲ, ಆವಾಗ ಬರ್ತೀನಿ. ಆಯ್ತಾ? ಕರ್ಕೊಂಡು ಬನ್ನಿ. ಆಯ್ತು. ಹಾ. ಕೃಷ್ಣ ನಮ್ಮ ಪಿದಾಡ್ಯಾ. ಪೋಪುನು ದೊಂಬುಡು ಕರೆಂಚೊಂದುಲ್ಲ. ಇದು ಫ್ಲೈಟ್ ಬರ್ಪುಂಡು ಎಂಕ್ಲೆಲ್ಲ ತೊಂದರೆ ಸುಚಿನ ಲೆಕ್ಕ ಹೊಸ ವೇಲಕ್ಕೆ ಸೇರ್ದಲ್ಲ. ಅಂದು ಫ್ಲೈಟ್ ಗ್ರೌಂಡ್ ತೂವೊಂದುಲ್ಲ, ಓಲ್ ದೆಪ್ಪುನು. ಅಂದವೆ. ಓಲ್ ಲ್ಯಾಂಡ್ ಮಲ್ಪುನು ಕಂಪನಿದ ಮನೆ ಕಡಪುಡುವೆರ. ಫೋಟೋ ದೆಪ್ಪೆರ ಅರೆ, ಫೋಟೋ ದೆಪ್ಪುನ. ದೊಂಬುಡು ಒಡೆ ಫೋಟೋ ದೆಪ್ಪುನು? ಓನರಲ್ಲ ಅವಳು ನಾಲ್ಪ ಬಲ ದೆಪ್ಪು ಬಲ. ಅಲ್ತ ಬೊಕ್ಕ ನಮ್ಮ ಉಡುಪಿಗೆ ಬತ್ತ ಮಠಕ್ಕೆ ಕೃಷ್ಣ ದೇವೇರ್ನ ಯಾನ್ ಎನ್ನದೇ ಇಜ್ಜಾಂಡ್ ಬರ್ರ ಉಂಡು ಪಂಡದು ಮೆಗ್ಗೆ ಪಂಡೆ ಪೋಯಿಂದು ಇಡೆ ಮುಟ್ಟ ಬೈದಾತಂದು ಎಂಕಂತ ಮಸ್ತ್ ಖುಷಿ ಆಂಡ್. ಯಾನ್ ಎನ್ನಿದೆ ಇಜ್ಜಾಂಡ್, ಯಾನ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಪೋಂದಿಪ್ಪುನು. ಮಸ್ತ್ ಪಂಡ ಮಸ್ತ್ ಆಸೆ ಇತ್ತಂಡು ಉಡುಪಿ ಮಠಕ್ಕೆ ಪೋಡು ಪಂಡದು. ಬಟ್ ಇನಿ ಪೋಂದುಲ್ಲ, ಬಟ್ ಟೈಮ್ ಇಜ್ಜಾಂಡ್ ಪೋದು ರಿಟ್ಟ ವಾಪಸ್ ಪಂಡ ಪೊಗ್ಗುದು ಬರೋಡಾತೆ ಅಂಚ ಆದಿತ್ತಂಡು. ಆಂಡಲ ಒಂಜಿ ದೇವರೆನ್ ತೂವರೆ ಆಪುಂಡ ತಂದು ಮಸ್ತ್ ಖುಷಿ ಆಂಡ್ ಎಂಕ್. ಅಂಚೈತೆ ಪೋಂದುಲ್ಲ ದೇವಸ್ಥಾನಗ್. ಕೃಷ್ಣ ಮಠಕ್ಕೆ ಬೈದಿಜ್ಜಾರನ್ನ ತುಲಿ ಚೂರು ಚೂರು ತೋಜಾರೆ. ಮಠತ್ತ ಉಲ್ಲ ಈ ವಿಡಿಯೋ ಅಂತೂ ಮಲ್ಪರೆನೆ ಉಡುಪುಜೆರ್. ಅಂಚದ ಪಿದಾಯ್ದ ಮಾತ್ರ ಮಲ್ತೊನೊಂದುಲ್ಲೆ. ಎಂಕ್ ಮಸ್ತ್ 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 ಖುಷಿ ಆವೊಂದುಂಡು. ಎಂಕ್ ನಿಕ್ಲೆಡ ಪಂಡಲ ಒಂಜಿ ಇಜ್ಜಿ ಮಠಕ್ಕೆ ಬೈದೆ ಪಂಡು. ಪಂಡ್ ಎನ್ನಂದೆ ಬತ್ತಿನತೆ ದೇವೆರ್ನ ಆಶೀರ್ವಾದಲ ಬೋಡು ಪೋಪುನಂಡಲ ನಮ. ಹರೇ ಕೃಷ್ಣ. ಎಂಕ್ಲು ಕೃಷ್ಣ ಟೆಂಪಲ್ಗೆ ಬತ್ತ ಅನ್ಎಕ್ಸ್ಪೆಕ್ಟೆಡ್. ಕೃಷ್ಣ ಮಠಕ್ಕೆ ಪೋಯಿಂದು ಪಂಡಲ ಅಂಚ ಬರೋಂದಿಲ್ಲ. ಎಂಕ್ಲ ಪೋಡ್ದು ಪೋಡುದೇ ಪಡ್ದು ಸಿಕ್ಕಂಡು, ಬಟ್ ಇನಿ ಟೈಮ್ ಸಿಕ್ಕಂಡು. ಎಂಕಂತೂ ಮಸ್ತ್ ಖುಷಿ ಆವೊಂದುಂಡು. ಸುಚಿಗ್ ಅಲ್ಲ ಕೃಷ್ಣ ಭಕ್ತಿರು, ಎಂಕ್ಲ ಎರಡು ಜನ ಕೃಷ್ಣ ಭಕ್ತಿರು. ದೇವರ ದರ್ಶನ ಪೂರ ಅದು ಬನ್ನಗ ಉಂಡೈತೆ. ಅವಳು ರೋಡ್ ಸೈಡ್ ಶಾಪ್ಡ್ ಪೂರ ಕೃಷ್ಣನ ಒಂಜೊಂಜಿ ಮೂರ್ತಿ ತೂನಗ ಎಂಕ್ ಕಣ್ಣು ದಿಂಜಿದ್ ಬರೊಂದಿತ್ತುಂಡು. ಎಂಕಂತೂ ಮಸ್ತ್ ಇಷ್ಟ ಕೃಷ್ಣನ ಮೂರ್ತಿ. ಎಂಡ ಕಿನ್ನಿ ಒಂಜಿ ಉಂಡು. ಬೊಕ್ಕ ಒಂಜಿ ಶಶಿಕಲಕ್ಕ ಗಿಫ್ಟ್ ಕೊರ್ತುನ ನಿಕ್ಲು ಇರ್ತಾರೆ, ಅವು ಒಂಜಿ ಇಪ್ಪುನ. ಬೊಕ್ಕ ಇಸ್ಕಾನ್ ದಕ್ಲು ಕೊರ್ತುನ ಅವು ಫ್ರೇಮು. ಮೂರ್ತಿ ಕಿನ್ಯ ಒಂಜಿ ಇಪ್ಪುನ. ಎಂಕ್ ಮಲ್ಲ ಒಂಜಿ ಪಂಡ ಮಲ್ಲ ಮೂರ್ತಿ ದೆತ್ತುಂಡ ಒಂಜಿ ಮಸ್ತ್ ಆಸೆ. ಬಟ್ ಇತ್ತೆ ಅತ್ತೆ ನಮ್ಮ ಪೊಸಾತಿಲ್ಲ ಅನಗ ಉಂಡತ್ತೆ. ಒಂಜಿ ಮಲ್ಲ ಕೃಷ್ಣನ ಮೂರ್ತಿ ದೆತ್ತುಂದು ಅವು ಒಂಜಿ ದೀವೊಡುಂದು ಮಸ್ತ್ ಪಂಡ ಮಸ್ತ್ ಆಸೆ ಉಂಡು ಎಂಕ್. ಅವ್ಲು ಒಂಜೊಂಜಿ ಕೃಷ್ಣನ ಮೂರ್ತಿ ತೂನಗ ಉಂಡಾತ. ಅಯ್ಯೋ, ಅವು ಪೂರ ದೆತ್ತೊನ್ಗ ಎಂಕ್ ಫೀಲ್ ಆವೊಂದಿತ್ತುಂಡು. ಆತ್ ಲಾಯ್ಕ್ ಲಾಯ್ಕ್ದ ಕ್ಯೂಟ್ ಕ್ಯೂಟ್ ಇತ್ತ. ಐನ್ ತೂವೊಂದಿತ್ತುಂಡ ತೂವೊಂದೇ ಇಪ್ಪುಗಂದ ಆವೊಂದಿತ್ತುಂಡು. ಎಂಕಂತೂ ಒವ್ವಂಡಲ ಒಂಜಾಂಡಲ ದೆತ್ತೊನೊಡುಂದು ಬಾರಿ ಆಸೆ ಆವೊಂದಿತ್ತುಂಡು. ಕೆಲವೊಂಜಿ ಏತ್ ಲಾಯ್ಕ್ ಉಂಡು ಪಂಡ ತುಲೆ ಮಸ್ತ್ ವೆರೈಟಿದ ಪೂರ ಇತ್ತುಂಡು. ಅಂಚನೆ ತೊಟ್ಟಿಲು ಐಟ್ ಕೃಷ್ಣನ ಒಂಜಿ ಮೂರ್ತಿ ದೀದ್ ಐನ್ ತೂಂಕೊಂದಿತ್ತುಂಡ ಆ ಬಾಲೆನ್ ತೂಂಕಿ ಲೆಕ್ಕನೆ ಫೀಲ್ ಆವು ನಮಕ್. ಪೊರ್ಲು ಪೊರ್ಲುದ ಇತ್ತುಂಡು. ಖಂಡಿತ ನಿಕುಲು ಒರ ಪೋಂಡ ಒರ ತಿರ್ಗಲೆ, ಒಲ್ತ ಒಂಜಿ ಕೃಷ್ಣನ ಸ್ಟ್ಯಾಚು ಕನತ್ ದೀಲೆ. ಯಾನೊಂದು ದೆತ್ತೊಂಡೆ ಕೃಷ್ಣನು ಇಲ್ಲಲ್ಲಿ ಪೋತೋಜವೆ ಅಣ್ಣರು ಇರಲ್ಲರಪ್ಪ ಇಡೆ ಬತ್ತನುಂಡತ್ತೆ. ನಿಕ್ಲು ಕೃಷ್ಣನ ಸ್ಟ್ಯಾಚು ಪೂರ ತೂಂಡ ದೆತ್ತೊಂಡ್ರೆ ಇಪ್ಪರ ಮನಸ್ಸು ಬರ್ಪುಜಿ. ಒಂಜಾಂಡಲ ದೆತ್ತೊನ್ಗಂದ ಎಷ್ಟ ಮಸ್ತ್ ದೆತ್ತೊನ್ಗಂದ ಆಸೆ ಆಪುಂಡು. ಇಲ್ಲ ದಿಯರ ಜಾಗಿಜ್ಜಿ. ನೆಕ್ಸ್ಟ್ ಹೊಸ ಇಲ್ಲ ಆಪುಂಡತ ಇಡೀಗೆ ಬರ್ಪು ಕೃಷ್ಣನ ಮತ್ತೊಂದು ಪೋಪುನು. ಲಾಯ್ಕೊಂಡು ಸ್ಟ್ಯಾಚು ಸ್ಟ್ಯಾಚು ಉಯ್ಯಾಲೆ. ಓಪನ್ ಮಾಡ್ತಾರಲ್ಲ, ಅವಾಗ ಈ ಥರ ಒಂದು ಬರುತ್ತೆ. ಅದು ಚಂದ. ಬೊಂಡ ತಿನ್ನೋದಿಲ್ಲ. ಬೊಂಡ ಬೊಂಡ ಕುಡಿವೆ. ನಂಗೆ ಬಸ್ ಲೇಟ್ ಆಯ್ತು. ನಾನು ಹೋಗೋಣ ಬಾ ಮನೆಗೆ. ನಾವು ನೆಕ್ಸ್ಟ್ ಬರ್ತೀವಿ. ನೆಕ್ಸ್ಟ್ ಯಾವಾಗ? ನೆಕ್ಸ್ಟ್ ನೆಕ್ಸ್ಟ್ ಬರ್ತೀವಿ, ನೆಕ್ಸ್ಟ್ ಬರ್ತೀವಿ. ರಜಕ್ಕೆ. ರಜೆಗೆ ರಜೆಗೆ ಮಂಗಳೂರು. ನನ್ನ ಮಕ್ಕಳಿಲ್ಲ, ಎಣ್ಣೆ ಇಟ್ಲಿಕ್ಕೆ ಜಾನೆ ಬಂದಿದ್ದ ಕಿಚನ್. ಎಂಕೊಂದು ಬೈಕರು ಎಂತ 4 ಗಂಟೆ ಉಂಟು ಜರ್ನಿ. 4 ಗಂಟೆ ಜರ್ನಿ ಉಂಟು. ನಂಗೊಂದು ಬೈಕ್ ಉಂಟು. ಜಿನ್ನೆ ಮಾರಿತ್ತು ಪೋಯಿ. ಅಂಚನೆ ಕನಕನ ಕಿಂಡಿ ದಲ್ಪಲ ಪೋದಿತ್ತ. ನಿಕ್ಲೆ ಪೂರ ಗೊತ್ತೇ ಉಂಡು, ಕನಕದಾಸರು ದೇವರೆನ್ ತೂವೊಡುಂದು ನನಗ ಅರೆಗೆ ದೇವರೆನ್ ತೂವರ ಆಪುಜಿ. ಅಂಚ ಪಿರವು ಸೈಡ್ ಕುಲೊಂದು ಬುಲ್ತೊಂದು ಆರ್ನ ನಾಮ ಜಪ ಭಜನೆ ಮಲ್ತೊಂದು ಇಪ್ಪೆರ್. ಅಪಗ ಕೃಷ್ಣ ದೇವೆರ್ ಆರ್ನ ಪ್ರಾರ್ಥನೆಗ್ ಮರುಳಾದ್ ಕರಗದ್ ಅಂಚಿ ಇತ್ತಿನ ದೇವೆರ್ ಉಂಡತೆ ಫುಲ್ ಇಂಚಿಗಿಟಾರನ ಆಪೆರ್ ಎನ್ನುಲೆ. ಅಪಗ ಒಂಜಿ ಪವಾಡ ಎಂಚಾತ. ನಮಕ್ ಇತ್ತೆ ಪೂರ ಅಂಚ ಭಕ್ತಿ ಮಲ್ಪರ ನಮ್ಮ ಕೈಡ್ದ್ ಆಪುಂಡ? ಚಾನ್ಸ್ ಇಜ್ಜಿ. ಎಂಕ್ಲ ಮನಸ್ ಆತ್ ಕಲ್ಮಶ ಉಂಡು. ಆತ್ ಅಂಚಿನ ಮೋಹ ಮದ ಮತ್ಸರ ಪನ್ಪೆರತೆ, ಅವು ಫುಲ್ ನಮ್ಮ ಉಲಾಯಿ ದಿಂಜಿದುಂಡು. ಆಪಗ ಕಾಲದ ಮಲ್ತೊಂದಿತ್ತಿನ ದೇವೆರ್ನ ಭಕ್ತಿ ಎಂಕ್ಲೆಗ್ ಎಂಕ್ಲೆನ ಒಂಜಿ ಎಲ್ಯ ಧೂಳ್ದತ್ ಕಣತ್ತಾತರ ನಮಕಿತ್ತೆ ಮಲ್ಪರ ಸಾಧ್ಯ ಇಜ್ಜಿ ದೇವೆರ್ನ ಭಕ್ತಿ. ಆಂಡಲ ಟ್ರೈ ಮಲ್ತೊಂದಿಪ್ಪೊಡು. ನಮ್ಮ ಏತ್ ಸಾಧ್ಯನೋ ಆತ್ ದೇವೆರೆಗ್ ಕೈತಲ ಆವೊಂದು ಪೋಡು. ಅಂಚನೆ ಅವ್ಲು ಕೋಟಿಗೀತನ ಲೇಖನ ಯಜ್ಞದಲ ಪಾಡ್ದಿತ್ತೆರ್. ನಿಕ್ಲೆ ಲಾಸ್ಟ್ ಟೈಮ್ ಯಾನ್ ಪಂದಿತ್ತೆ, ಅವ್ಲೆ ಇತ್ತುಂಡು. ಆಲ್ಮೋಸ್ಟ್ ಮಾತ ಜನಲ ಈ ಕೋಟಿಗೀತ ಲೇಖನ ಯಜ್ಞಡ್ ಭಾಗವಹಿಸಿದೆರ್. ಮಾತೆರ್ಲ ಇಲ್ಲಲ್ ಭಗವದ್ಗೀತೆ ಪುಸ್ತಕ ಕನತ್ ಭಗವದ್ಗೀತೆನ್ ಡೈಲಿ ಬರೆಯೊಂದುಲ್ಲೆರ್. ನಿಕುಲಾತೆ ನೆಟ್ಟ್ ತೂಲೆ, ನಂಬರ್ ಪೂರ ಉಂಡು. ಐಕೊಂಜಿ ಮಿಸ್ ಕಾಲ್ ಕೊರಿಯರ್ಂಡ ನಿಕ್ಲೆಗ್ ಲಿಂಕ್ ಪೂರ ಬರ್ಪುಂಡು. ಐನ್ ಮಲ್ತುದು ನಿಕ್ಲು ಉಂಡತೆ ಲಿಂಕ್ ನ್ ಒತ್ತುದು ಐಟ್ ಡೀಟೇಲ್ಸ್ ಪೂರ ಇಪ್ಪುಂಡು, ದಾದ ಮಲ್ಪೊಡು ಪಂಡುದು. ಇಜ್ಜಿಂಡ ಮೂಲು ಫೋನ್ ನಂಬರ್ಲ ಉಂಡು. ಫೋನ್ ನಂಬರ್ ಕಾಲ್ ಮಲ್ತುದು ನಿಕ್ಲ್ನ ನಿಕ್ಲ್ನ ಇಲ್ಲಡೆಗ್ ಭಗವದ್ಗೀತೆ ಬುಕ್ಕುನು ಕನದು ದಿನಟ್ ಒಂಜೊಂಜಿ ಶ್ಲೋಕ ಬರೆಲೆ. ಕೃಷ್ಣ ಇತ್ತೆ ಕುಡ್ಲ ಬಸ್ಗೆ ಕುಲ್ಯೆ. ನನ್ನ ಕುಡ್ಲಕ್ಕೆ ಪೋದು ಕುಡಾಲ್ತು ಪೋಡು. 4 ಗಂಟೆ ಉಂಡು. ಐನ ಆಜಿ ಏಳು 7 ಗಂಟೆ ಆಪುಂಡು. ನಾನು ಇತ್ತನಾಗ ಮಠಕ್ಕೆ ಪೋಯ್ತು ಅಂಚಟ್ಲೆ ಇತ್ತಂಡು. ಖುಷಿ ಉಂಡು ಮಠಕ್ಕೆ ಪೋದು, ಅನ್ಎಕ್ಸ್ಪೆಕ್ಟೆಡ್. ನಾನು ಇಲ್ಲಕ್ಕೆ ಪೋತಿದ್ದೆ. ಹರೇ ಕೃಷ್ಣ. ಬಾ ದೇವರೇ, ಏಳರ ಇತ್ತೆ ಬತ್ತೆತ್ತಿಯ ಬಚ್ಚಿದುಂಡತೆ. ಬಾ ಒಲ್ತು ಕುಡ್ಲಡ್ದು ಪಡೆ ಮುಟ್ಟ ಪಾಣೇರು ಮುಟ್ಟ ಒಂದೊಂದೇ ಬರ್ತೀನಿ. ಅವ ಕಾರ್ ಬೇನೆ ಬೊಕ್ಕ ಮಾಡಿಗಂಬೇರು ಸ್ಕೂಟಿ ಕನತ್ತೇರು. ಸ್ಕೂಟಿ ಬತ್ತೆ, ರಿಕ್ಷಾ ಇಜ್ಜಾಂಡ್. ಬಾ, ಏತ್ ದೂರ, ಏತ್ ದೂರ ಬಚ್ಚಿದು ಪೋಂಡೆ. ಎಲ್ಲರೂ ಉಂಡು ಮಾರಿ ತಿಂದು ಮದ್ದಿನ ವಾರಲತ್ತು ವಾರ ಇಪ್ಪರಲತ್ತು ದಾದ ಮನ್ಪರಲತ್ತು ಪೋಡೆ. ನಾ ಪೊಪ್ಪಡ ಕಾಸು ಕೊರಿಯರ ಪನ್ನೆ ಪತ್ತೊಂದು ಬರ್ತಾನೆ. ಹಾಂ, ಬನ್ನ ಖರ್ಚು ಸುಚಿನ ಖರ್ಚು ಪೆಂಡಾನೆ, ಸುಚಿನ ಖರ್ಚು ಪೆಂಡಾನೆ. ಓಕೆ ಗಾಯ್ಸ್, ನಾನು ಬೊಕ್ಕ ದಿಕ್ಕು, ಬೊಕ್ಕ ದಿಕ್ಕು. ಅವು ಚೂರು ಪೂರ ಫ್ರೆಶ್ ಅಪ್ ಆವನ್ ಬಚ್ಚಿದ್ ಪೋಂಡಿಕ್. ಕೃಷ್ಣ ಬತ್ತದ ಈತ್ ಬಾಜನ ಇತ್ತುಂಡು ದೆಕ್ಕೆರೆ. ಐನ್ ದೆಕ್ಕದು ಒನಸ್ ಮಲ್ತದು. ಪಿದಾಯಿ ಚೂರು ಕೋರ್ದ ಬೀತ್ತನ ದಿಕ್ಕದು ಒಂಜಿ ದಿನ ಇಲ್ಲ ಇಜ್ಜಿಂಡ ಯಾನು ಇಲ್ಲು ತುಯ್ಯರ ತೀರುಜಿ. ಜೋಕುಲ್ನ ರಂಪುಲ ಬುಕ್ಕು ಪುಸ್ತಕ ಪುರ ಅವಲೇ ಕೋರಿಲು. ದೇವರೇ, ಏರ್ ಮಲ್ಪುನ ಪಾಪ ಮಾಮಿಗ ಅಪ್ಪುಜೆ ಅಬ್ಬಾ. ನಾನು ಒಂಜಿ ವಾರ ಪುರ ಯಾನ್ ಇಜ್ಜಿಂಡ ಇಲ್ಲಲ್ಲಿ ಚೆನ್ನ ಮಲ್ತೆ ಬೋಡತ್ತೆ ಅಂಚನೆ ಪೋಂಡ ಇಲ್ಲು ಬನ್ನಾಗ ಉಂಡತ್ತ. ಯಬ್ಬ, ಇರ್ಲ ಇಜ್ಜನಕ್ಲೆ ಕಾಜಿತ್ತು. ಐಕ್ಯತೆ ಪನ್ಪುನ ಹೆಣ್ಣು ಸಂಸಾರದ ಕಣ್ಣು. ಒಂದು ಒಂಜಿ ಪೊಣ್ಣು ಬೋಡಿಲ್ಲ. ತುಂಬು ಪೂರ ಮಾಮಿ ಅನ್ಪಿದ್ದೇವೆ ಯಾನು. ಅಪ್ಪಗ ನಿಜವಾಗಿ ಅನ್ ಪೋಪಿದ್ದನ ಕಡಿಮೆ ಒಡೆಗ್ಲ ಮಾಮಿ ಶರೀಫ್ನಾಗ. ಇತ್ತೀಚಿನ ಪೋಪುನ ಜಾಸ್ತಿ ಆಗ್ತದೆ. ಬಟ್ ಓಕೆ ಅದೇ ನಾ ದಂಡಲ ಒಂಜಿ ಮಲ್ಪೊಡು ಇತ್ತಂಡ ಪೂರ ಮಲ್ಪೊಡು ಆಪುಂಡು, ಪೂರ ಸಹಿಸೋನಡ ಆಪುಂಡು. ಚೇಂಜ್ ಆವದಿಪ್ಪುಂಡು day per day. ಎಂಕಲ್ ಅಪ್ಡೇಟ್ ಆವಡಪ್ಪುಂಡು. ಇತ್ತೆ 9 ಗಂಟೆ. ಇತ್ತೆ ಚಾ ಬರೋದಿಲ್ಲ. ಅದಕ್ಕೆ ಪಂಡ ತರಬೇಲೆ ಸ್ಟಾರ್ಟ್ ಆಂಡ್ ಎಂಕ್. ನಾನು ಕಾಂಡೆ ಚಾ ಬರ್ಪುಜಿ ಇತ್ತೆ, ಬಯ್ಯಗ್ ಮಾತ್ರ. ಓ ಹಾಂ, ಮೀಪಾವೆ ಚಾ ಬರೋಣ ಒಂಜಿ ಅಂಚ ತರಬೇಲೆ. ಅವನು ಒಂಚೂರು ಚೂರು ಚಾ ಪರ್ಕಂದಿಜ್ಜಿ. ನಾನು ಏನಿದ್ರೆ ಬರ್ಪುಜಿ, ಚಾ ಪರ್ನ ನಿದ್ರೆ ಹಾಕುಜಿ. ಆನೆ ಅವ್ರು ಈ ಟಾಪಿಕ್ ಬೈದಿಲ್ಲ ಅದಕ್ಕ ಕಿತ್ತ ಏತ್ ದಮ್ಮ ಇದಕ್ಕೆ ಪಂಡಲ್ಲ. 12 ಗಂಟೆ ಆಯ್ತಂದ್ರೆ ನಿದ್ರೆನೇ ಬರಂದಿಚ್ಚು. ಒಬ್ಬೇ ಒಂಥರ ಮಂಡೆ ಬೆಚ್ಚ ನಿಂಗೆ ನಿದ್ರೆ ಬರ್ಪುಜಿ ಅಂದ್ರೆ. ಆನ್ ಬಾಬ್, ಹೌದಾಯ್ತು. ಮುಂಡಾಡು ಮುಂಡಾಡು ನಾಯ್ಕ್ ಅತ್ತಂಬೆ. ಈ ಯಾನ್ ಒಂಜಿ ದಿನ ಇಜ್ಜಾನ ದೊಡ್ಡ ದೊಡ್ಡ ಬೊಡಿಪ್ಪದ ಯಾನೆಲ್ಲ ಅಂಜಿ ಮೀನು 5 ದಿನ ಇಜ್ಜನ. ಇದು ಆಯ್ತು ಮಲ್ಪ ದೊಡ್ಡನು. ಓಕೆ, ಇನ್ನಿದಾಯಿ ಪೋತು ಇನ್ನಿದಾಯಿ ದೊಡ್ಡ ದೊಡ್ಡಗ್ ಬೊಡಿಪ್ಪಾಯಿನ ದಾಯಕ್ ಬೊಡಿಪ್ಪಾಯ ದೊಡ್ಡಗ್. ಅವು ಬೋಡುಂದು ಬೋಡುಂದು ಕೊರ್ನ ಇಂತಿನಿ ಏರಪ್ಪುಜ ನಿಕ್ ಅಬುಜಿ. ನಿಕ್ ಬೇಲೆ ಬಂದ್ ಪೆರಪ್ಪುಜ. ಅಮ್ಮ ಪಂಡ ಇಷ್ಟ ಆತ ಬಾಜನ ಪೂರ ದೆಕ್ ದಿಯರಪ್ಪುಜ. ತುಲೆ ಏತ್ ಬಾಜನ ಇತ್ತಿನ ತುಲೆ ಬತ್ತ ದೆಕ್ಕಿನ ಅಲ್ಲಿ ಕೋರ್ದ ಪಿ ಏತಿತ್ತುಂಡು. ನಿಕ್ ದೆಕ್ಕೆರ ಅಪ್ಪುಜ ಅಪ್ಪುಜಿ. ಇದು ಅಲ್ಲಾತ ಬೊಕ ಮಲ್ಲಾತೆ ಮಲ್ಲಾತೆ ಮನ್ ಪೊಂದೆ ಮಲ್ಲಾತೆ ನನ್ನ ಅಮ್ಮಡ. ಕೃಷ್ಣ, ನಾನೇನು ಕೃಷ್ಣ ದೇವರೆಂತೂದು ಬತ್ತೆ, ಕೃಷ್ಣ ಸ್ವಾಮಿ ಜೇಜಂತೂದು ಬತ್ತೆ. ಉಡುಪಿದ ಉಡುಪಿದ ಸ್ವಾಮಿ ಜೇಜಂತೂದು ಬತ್ತೆ. ಬೆಚ್ಚುಂಟುಂಟು. ಇನ್ನೇನ ಕೃಷ್ಣಗೆ ಕಿಶ್ ಕಿಶ್ ಕೊರ್ಪೆ, ಕಿಶ್ ಕೊರ್ಪೆ, ಒಂಜಿ ಕಿಶ್ ಕೊರ್ಪೆ, ಒಂಜಿ ಕಿಶ್ ಕೊರ್ಪೆ, ಒಂಜಿ ಕಿಶ್ ಕೊರ್ಪೆ. ಬಲ್ಲ ಕಿಶ್ ಕೊರ್ಕ ಎಂಕೋರು ಎಂಕ್ಲ ಕೊಡ್ತಿದ್ದೀನಿ ಕಿಶಿ. ಕೊರು ಕೊರು, ಹಾಂ ಕೊರು, ಕಿಶ್ ಕೊರು, ಕೊರ್ಮೆ. ಇವಾಗ ದೆತ್ತೊನಿರ ಮಾತ್ರ ಗೊತ್ತು, ನಾವು ವಾಪಸ್ ಕೊರ್ರೆ ಗೊತ್ತು. ಓಕೆ, ಆಂಡ್ ಕಪ್ಪ ಬರ್ಪೆ. ಯಾನ್ ಕೃಷ್ಣನ ತಲೆ ಒಂದೇ ಮೂರ್ತಿ ದೆತ್ತೊನ್ನಿ. ಎಂಕುನು ಮಸ್ತ್ ಇಷ್ಟ ಆಂಡ್. ಎತ್ ಶೋಕು ತೋಜೊಂದಿತ್ತಿನ ಪಂಡ ಅವ್ಲು ಎಂಕ್ ಅವು ದೆತ್ತೊನಂದೆ ಮನಸ್ಸೇ ಆಯಿಜಿ. ಮಸ್ತ್ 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 ಇಷ್ಟ ಆಂಡ್. ಐಕ್ ಸುಚಿ ಪಂಡಲ ಯಾನ್ ಎನಿಕ್ ಗಿಫ್ಟ್ ಮಲ್ಪುವಕ್ಕ ಅಂದ್. ಸೊ ಉಂದು ಆಲ್ನ ಕಡೆಡ್ದ್ ಎಂಕ್ ಆಲ್ ಗಿಫ್ಟ್ ಮಲ್ತಿನಿ. ಐನ್ ತೂವರನೆ ರಡ್ಡ್ ಕಣ್ಣಿ ಅವು ಜಾತ್ ಪೊರ್ಲುಂಡು ಉಂದು. ಮಿಡ್ಲೆಡ್ ಕೃಷ್ಣ ದೇವೆರ್, ಅಂಚನೆ ಐಕ್ ರಥತ ಟೈಪ್ ಮಿತ್ತುಡ್. ಐನ್ ತೂನಗ ಎಂಕ್ ಮಸ್ತ್ ಇಷ್ಟ ಆಂಡ್. ಸೊ ಅಂಚಾದ್ ಯಾನ್ ದೆತ್ತೊನ್.